आंटी, ये रातें ये मौसम नदी का किनारे, ये चल चल हवा. ನಮ್ಮ ರೆಸ್ಟೋರೆಂಟ್ the ಉಲಾಯಿ ಪೋಯಿ ಬಲ್ಲಿ ಬಲ್ಲಿ. ತುಲೆ ಎಂಕ್ಲೈತೆ ಹೋಟೆಲ್ದ ಉಲಾಯಿಡುಲ್ಲ ಎಂಚುಂಡು ತುಲೆ ಹೋಟೆಲ್. ಮಂಗಳೂರು, ಮಂಗಳೂರು ಆದರೆ ನಿಮಗೆ ಚಿಕನ್ ಪುಳಿಮುಂಚಿ, ಚಿಕನ್ ಮಸಾಲೆ, ಚಿಕನ್ ಸುಕ್ಕ. ನಮಗೆ ಏನು ಗೊತ್ತಾ, ಚಿಕನಲ್ಲಿ ಬೇಡ, ಫಿಶಲ್ಲಿ ಎಲ್ಲ. ಫಿಶಲ್ಲಿ, ಫಿಶಲ್ಲಿ ಅಂಜಲ್ ಉಂಟು, ಮತ್ತು ಮುರು ಉಂಟು, ಕೊಟ್ಟೆ ಉಂಟು, ಡಿಸ್ಕೋ ಉಂಟು, ಪ್ರಾನ್ಸ್ ಉಂಟು, ಸ್ಕ್ವಿಡ್ ಉಂಟು. ರಸಮ್. आपको स्पून नहीं देने का है अंकल. हाँ? हाँ. ಫಸ್ಟ್ಗೆ ಎಂಕ್ಲೆಗ್ ಒಂಜಿ ಇರೆ ಕೊರಿಯೆರ್. ಫಸ್ಟ್ಗೆ ಬನ್ನಗನೆ ರಸಂ ಕೊರಿಯೆರ್. ಐಡ್ದ್ ಬೊಕ್ಕ ಮುಲ್ಪ ರಾಗಿ ಮುದ್ದೆಲ, ಉಂದು ಚಿಕನ್ದ ಗ್ರೇವಿ. ತಿನ್ನು ರಸಂ ತಿನ್ನೊಂದುಲ್ಲೆರ್ ಬಗ್ಗಿನಾರ್ ಲಕ್ಕದಿನ ಇಜ್ಜೆರ್ ನನಲ. ಸೂಪರ್. ತುಲೆ ಒಂದು ಬಂಗುಡೆದ ಸಾರು, ಕಚಂಬರ್, ಬೊಕ್ಕ ಕಡ್ಲೆದ ಕಚ್ಪು. ಐಡ್ದ್ ಬೊಕ್ಕ ಒಂದು ಎನ್ನ ಪ್ರಾನ್ದ ಪೆಪ್ಪರ್. ಬಾಯ್ಲ್ ರೈಸಾ, ವೈಟ್ ರೈಸಾ? ಬಾಯ್ಲ್ ರೈಸ್, ಬಾಯ್ಲ್ ರೈಸ್. ಮದಿಮೆಗೆ ಗೊತ್ತಿಲ್ಲ ಕತ್ತದ ಮೀನ ಗಂಜಿ ಪೆಂಚುಂಡು. ತುಲೆ ಮಕ್ಳಿಗೆ ಮಲ್ಲ ಮಲ್ಲ ಮೀನು. ये तो हाथ से खाएगा, इसमें सही है. वो हार्ड आता ना अरे, वो हार्ड हो गया बॉल. गया अंदर, अंदर गया यार. और मुद्दे दिन मुद्दे अंकल, वो क्या मालूम है, उसको बराबर डिप करके है ना, ग्रेवी में बराबर डिप करके बाद में आप डायरेक्ट स्वालो करने का. नहीं होता है मैं. स्वालो होता है, थोड़ा लीजिए, ज़्यादा नहीं लेने का, थोड़ा छोटा टुकड़ा. ये नहीं, ये बहुत हार्ड हो गया. बहुत छोटा है. हाँ, नहीं, हार्ड हो गया ये. हाँ हाँ, ठीक है. हाँ, ठीक है. हाँ, ठीक है. हाँ. हाँ, पूरा स्वालो कीजिए. गया अंदर. ऐसा अंकल, देखिए, मेरे को देखिए, ऐसे करके, ऐसे ऐसे ऐसे. हाँ, स्मैश करके. ऐसे. पूरा मिक्स करना चाहिए ग्रेवी में, तभी स्वालो कर सकते हैं. ऐसा. हाँ, नहीं तो चिपकता नहीं. हाँ, गया अंदर गया. हाँ, गया. डर डर डर, ऐसे ऐसे कीजिए अंकल, हाथ में अच्छा लगता है. गया अंदर गया. हाँ, अभी इतना खाए तो अंदर ही गया. क्या किया अंकल? स्पून ರಾಗಿ ತಿನ್ನೋ, ರಾಗಿ ಮುದ್ದೆ ತಿನ್ನೋ. अच्छा है, टेस्टी है. बट आप चिकन ग्रेवी में ट्राई करना चाहिए. ये देखिए, चिकन ग्रेवी ट्राई करेगा. बस गया. ಮೂಲು ಬಾಯ್ಡು ನಿಂಬೆ ನಿಂಬೆ ನಿಂಬೆ. ಎಂಕಲ ವನಸ್ಪುರ ಅಂಡು ಬಂಜಾರ ವನಸ ಅದೇ ಬಾಸ್. ರಾಗಿ ಮುದ್ದೆ ಮಾತ್ರ ಒಂದು ಅರ್ಧ ವರಿ ಲಾಸ್ಟ್. ಅರ್ಧವರಿ ಒಂಚೂರು ಪೀಸ್. ಅಂಚ ಬಾರ್ಶೋಕದ ಒಣಸು ಎರಡ ಬರೆಯದಿತ್ತು ನನ್ನ ಕುಡ್ಲಾಡು ಬಲೆ. ನಮ್ಮ ಬಿಗ್ ಬಾಜಾರ್ದ ಕೈತಲ್ ಮನೆ ಊಟ ಪಂಡ ಹಳ್ಳಿ ಮನೆ ಬಾರಿ ಶೋಕುದ ಟೇಸ್ಟ್. ದಾಲ ಕೆಮಿಕಲ್ ಪೂರ ಯೂಸ್ ಪಂದಿನಿ ದಿಕ್ಕೆಂಡು ಅಡಿಗೆ ಬಂದಿದ್ದು ನಮಕ್ ಬಲಸುವೆ. ಬಾರಿ ಎಡ್ಡೆ ಟೇಸ್ಟ್. ಎಂಕಲ್ನ ಒಣಸ್ ಪುರ ಆಂಡ್ ಒಣಸ್ ಪಂಡ ಇಡೆ ಪುಟ್ಟ ಹತ್ತಿರ ಒಣಸ್ ಆಂಟಿ ಫುಲ್ ಅಂತ. ಇತ್ತ ಎಂಕಲ್ ಒಡೆ ಪೋಂದಿಲ್ಲ. ಸುಲ್ತಾನ್ ಬತ್ತೇರಿ. ಸುಲ್ತಾನ್ ಬತ್ತೇರಿ ಬೀಚ್ ತಡೆ ಪೋಂದಿಲ್ಲ. ಐದು ಬೊಕ್ಕ ಅಲ್ಪಡ್ದು ಗೊತ್ತು ಜೋಡೆ ಬಾಪ. अच्छा, बहुत अच्छा. आंटी, ये रातें ये मौसम नदी का किनारे, ये चल चल हवा. किधर है आंटी आप? अभी अभी दोबारा से गाएगा. कैसे सॉन्ग है? बहुत अच्छा, फिर से गाना. हाँ, फिर से गाएगा. ये रातें ये मौसम नदी का किनारे, चल चल हवा. ಅಂಚೆ ಬೀಚಿಗೆಲ್ಲ ಪೋಂದಿಲ್ಲ ಪೋಂದಿಲ್ಲ ಅಂತ. ಅಂಚ ನದಿ ಕಾ ಕಿನಾರ ಅಂತ ಪದ್ಯ ಬರೋದಿಲ್ಲ. ಆಂಟಿ, ಈ ಕಣ್ಣ ಕೈಸ ಅಚ್ಚತ್ತಾ? खाना. In 600 meters, turn left onto Matadakani Kannada Road. ತುಳುಮೆ ಮೇರೆ ತುಳುಕ. अच्छा, तुम ಆ, ಎಡ್ಡ ಇತ್ತಂಡೆ ಒನಸ್ ಎಡ್ಡ ಇತ್ತಂಡೆ ಎಡ್ಡ ಇತ್ತಂಡು ಬೋಲ್ನೆಕ್ಕು ಅಚ್ಚಾಯೆ ಎಡ್ಡ ಇತ್ತಂಡು. तो कैसा है? ಎಂಚ ಇತ್ತಂಡು? एंदे इतने. ಎಡ್ಡ ಇತ್ತಂಡು. एंदे इतने. ಬಂಜಿ ಫುಲ್ ಆಂಡೆ. एंदे इतने. ಬಂಜಿ ಫುಲ್ ಆಂಡೆ. एंदे इतने. ಸ್ಟಮಕ್ ಫುಲ್ ಹೋಗಯಾ? हाँ, एंदे इतने. ಸ್ಟಮಕ್ ಫುಲ್ ಹೋಗಯಾ ಮೀನ್ಸ್ ತುಳುಮೆ ಬಂಜಿ ಫುಲ್ ಆಂಡ. मंजी फुल आता. ಆ, ಬಂಜಿ ಫುಲ್ ಆಂಡ್. ಬಂಜಿ ಫುಲ್. ಬಂಜಿ. ಬಂಜಿ ಮೀನ್ಸ್ ಸ್ಟಮಕ್, ಪೇಟ್. हाँ. ಫುಲ್ ಆಂಡ ಮೀನ್ಸ್ ಫುಲ್ ಹೋಗಯಾ. मंजी फुल आता. ಫುಲ್ ಆಂಡ್. फुल आंड. ಮಂಜುಶ್ರೀ देखो, ಮಂಜುಶ್ರೀ. ಮಂಜು ಮಂಜುನ ಮಿಸ್ ಮಾಡ್ಪೋ ಎಂಕಲ್ ಮಸ್ತ್. ಮಂಜುನ ಗಲಿ ಗಲಿಗೆ ಬರ್ಕೊಂಡು ಬುದಾರು. ಏ ಉರುವ ಮಾರ್ಕೆಟ್ ತುಲೆ ಎಂಕಲಿತ್ತೆ ಅಲ್ಪ ವನಸ್ ಪೂರ ಆದ್ ಸೀದಾ ಎಂಕಲ್ ಸುಲ್ತಾನ್ ಬತ್ತೇರಿ ಬತ್ತೇರಿ ಬೀಚ್ ದಡೆ ಬೈದ. ಮಸ್ತ್ ಶೋಕುಂಡು. ಎಂಕಲ ಫಸ್ಟ್ ಟೈಮ್ ಬರ್ಪುನಿ. ತುಲೆ ನಮ್ಮ ಬೇಕಲ್ ಫೋರ್ಟ್ ಲೆಕ್ಕ ಉಂಡು ಕಟ್ಟುದನ ಸೇಮ್. ವಾವ್, ಸೂಪರ್ ಉಂಡು ಮಿತ್ತು ಬಂದಾಗ. ದಿನ ಮೀ. हाँ, तुम ವಾವ್, ಏತು ಶೋಕುಂಡು. साइड से भी है. ತುಲೆ ಉಂದುವೆ ಟಿಕೆಟ್ ಕೌಂಟರ್ ಕ್ಯಾ ಆಂಟಿ? ಹಾಂ. ಟಿಕೆಟ್ಗೆ 15 ರೂಪಾಯಿ. ಬೊಕ ಜೋಕ್ಲೆಗ್ ಅಂದಾಂಡ, ಸ್ಟೂಡೆಂಟ್ ನಕ್ಲೆಗ್ ಅಂದಾಂಡ 10 ರೂಪಾಯಿ. ಅಂದೆ. ಆ, ಅಂಚ ಮೂಲು ಬತ್ತನಂದಾಂಡ ಹಾಂ 15 ರೂಪಾಯಿ. 15 15 ರೂಪಾಯಿದ ಟಿಕೆಟ್ ತಂದು ಬೋಟ್ ಬತ್ತದ್ದು ತಣ್ಣೀರು ಬಾವಿ ಬೀಚಿಗೆ ಹೋಗಿ ಬರೋದು. ಹಾಂ, ಬೊಕ ಆಕಲ ರಿಟರ್ನ್ ಬರ್ಪೇರಾ? ನೇನೆ, ರಿಟರ್ನ್ ಬರಿಯರೆ ಪಿರ ಅಲ್ಪರ್ದು ಟಿಕೆಟ್ ಮಂಗು. ಹಾಂ, ಅಲ್ಪ ಅಲ್ಪ ಟಿಕೆಟ್ ಕೌಂಟರ್. हाँ, उधर टिकट है, उधर टिकट बना के आओ. आने के 15. वो 5 5 मिनट का रास्ता है. ये रिवर है, गुरुपुर रिवर है. हाँ, ये रिवर है और ये रिवर भी आगे जाके समुंदर में ज्वाइंट होता है. हाँ, उधर से हम लोग रिटर्न इधर आएगा. हाँ, उधर रहेगा. ಅಂಡ ಬಾರಿ ಶೋಕದ ಪ್ಲೇಸ್. ಫಸ್ಟ್ ಟೈಮ್ ಬರ್ತೀನಿ ಅಂಕಲ್. ಐದೊಕ ತಂಪು ಗಾಳಿ ಬರ್ಪುಂಡು. ಅದೇ ತಂಪು ತಂಪು ಗಾಳಿ ಅಪ್ಪ. ದಾದ ಪಂಡ ಎಂಚ ಸೀನ್ ಉಂಡು ಇತ್ತೆ ಪಂಡ ಸಿಚುವೇಶನ್ ಬಂಜಿ ಫುಲ್ ಅದು ಈ ತಂಪು ಗಾಳಿಗೆ ಮುಳ್ಳು ನಿದ್ರೆ ಬರ್ಪುಂಡು. अभी पेट फुल होके अभी नींद आने के ಮೂಡ್ ಮೇ ಆಂಟಿಗೆ ಒಂದು ಕೂಲಿಂಗ್ ಗ್ಲಾಸ್ ದೀದ್ ನಿದ್ರೆ ಅಂತ. ಎಂಕಲ್ನ ಬೋಟ್ ಇತ್ತೆ ಬರ್ತದೆ ನನ್ನ ಪೋನೆ. ಮಸ್ತ್ ಖುಷಿ ಆಪುಂಡು. ಇನ್ನು ಇಂಚ ಫಸ್ಟ್ ಟೈಮ್ ಕೊಲ್ದುನ ಅದೇ ನಮ್ಮ ಬೋಟುಡು ಫಸ್ಟ್ ಟೈಮ್. ಅದೇ ಮೂಲು ನಡ್ದು ಬೋಲ್ ಕೊಲ್ದುನು ಓಲ್ಲ. ಆ ಅವು ಬೇತೆ ಆಂಡ ಇಂಚ ಮಲ್ಲ ಬೋಟುಡು ಫಸ್ಟ್ ಟೈಮ್ ಕೊಲ್ಲುನಿ ಯಾನ್. ಯಾಲ ಫಸ್ಟ್ ಟೈಮ್, ದಿನಲ ಫಸ್ಟ್ ಟೈಮ್. ಆಂಟಿ, आप वैसे बोट में बैठा आप? हाँ? ಸ್ವಲ್ಪ. ಸೈಡ್ ಒಂಜಿ ಮುಲ್ಪ ಕಲಿತ ಅಂಗಡಿ ಇತ್ತಲು. ಅಂಚ ಎಂಕಲ್ ಕಲಿ ಟೇಸ್ಟ್ ಅಂತದಿಲ್ಲ. Have you tried that one? Yeah. ಹಾ, ಟೇಸ್ಟ್ ಸೂಪರ್ ಉಂಟು. ಹಾಂ. I found like rice water. Little bit sour rice water. Sour, yeah. You want more? That is fresh. But it's very digestive. Taste ಉಂಟು, ಸೂಪರ್ ಉಂಟು. ಕಟ್ಟದ ಕೋರಿ, ಕಟ್ಟದ ಕೋರಿ. ಒಂದುವೆ ತಾಡಿ ಶಾಪ್. ಮುಲ್ಪ ಪೂರ ಒಂಚೂರು ಒಂಚೂರು ಕಲಿಪುರ ಪರ್ದಾಂಡ್. ನನ್ನ ಸೀದ ಬೀಚ್ ದಡೆ. ತಣ್ಣೀರು ಬಾವಿ ಬೀಚ್ ದಡೆ ಬೈದ. ಎಂಚಿನ ಸೂಪರ್ ಉಂಡು, cold. Neighborhood on the scene, neighborhood on the strip, neighborhood be the name, neighborhood no crib, neighborhood that's me. ತುಲೆ uncle ಎಂಕ್ ಕುಲ್ಫಿ ಎತ್ಕೊಡಿ. ಬೀಚ್ ಹಿಡ್ದು ಒಂಜಿ ಮುಲ್ಪ ಒಂಜಿ ಪಾಲ್ಗುನಿ ಪನ್ಪುನ ಒಂಜಿ ಕ್ಯಾಶುದ ಒಂದು ಇತ್ತು, ಎಂಚಿನ ಶಾಪ್ ಇತ್ತು. ಅಡೆ ಪೋಯ ಎಂಕಲ್. ಅಲ್ಪ ಫ್ಲೇವರ್ದ ಒಂದು ಉಂಡು, ಬೀಜ ಮತ ಫ್ಲೇವರ್ದ ಉಂಡು, ಡ್ರೈ ಫ್ರೂಟ್ದ ಶಾಪ್ ಅವು ಮಲ್ಲ. ಅಡೆ ಪೋದಿತ್ತ. ಅಡೆ ಪೋದು ಐನಂಚೂರು ತೋಚ್ಪಾಯ್ದ ಪಂಡ ಅವು ಮಸ್ತ್ ಓಲ್ಡ್ ಅದು ದಿನ ಓಲ್ಡ್ ಶಾಪಾ. ಮಸ್ತ್ ಔಟ್ಲೆಟ್ ಉಂಟು. ಕುಡ್ಲಾಡು ಮಸ್ತ್. ಕುಡ್ಲಾಡು ಒಂಜಿ ಎರಡು ಮೂಜಿ ಔಟ್ಲೆಟ್ ಉಂಟು. ಅಂದ್, ಪಾಲ್ಗುನಿ ಪುದರ್ಡ್ ಉಂಡು, ಮಸ್ತ್ ಎಡ್ಡೆ ಉಂಡು. ಬೊಕ್ಕ ಕ್ಯಾಶ್ ಸೆಂಟರ್. ಬೊಕ್ಕ ಒಂದು ಫ್ಲೇವರ್ ಜಾಸ್ತಿ ಉಂಡು ಐಟ್ ಪಂಡ ಕ್ಯಾಶುಡು ಎಡ್ಡೆ ಉಂಡು, ಫ್ರೆಶ್ ಉಂಡು ಕ್ಯಾಶು ಮಾತ. ಇತ್ಲೆ ಬೋಡಾಂಡ ಅಡೆಗೆ ವಿಸಿಟ್ ಮಾಡ್ತದೆ ದೆತೊನ್ಲೆ. ಅಂಚ ಅಡೆ ಪೋದು ಆಂಟಿ ಒಂಚೂರು ಇಲ್ಲಿಯ ಶಾಪಿಂಗ್ ಪೂರ ಮಂತೀರ್. ಎಂಕ್ಲಿತ್ತೆ ಪಿರ ರಿಟರ್ನ್ ಬೋಟುಡು ಬತ್ತ. ಇತ್ತೆ ಮುಲ್ಪ ಮುಲ್ಪರ್ದು ಎಂಕಲ್ ಸೀದಾ ಅಮ್ಮನ ಇಲ್ಲ ಪೋಂದಿಲ್ಲ. ಅಮ್ಮನ ಇಲ್ಲಗ ಪೋಪುನೇಡ್ ದುಂಬು ಒಂದು ಅಲ್ಪ ಇನಿ ಷಷ್ಠಿದ ಪೂಜೆ, ಒಂದು ಜಾತ್ರೆ ಉಂಡು. ಅಂಚ ಅಲ್ಪ ಅಕ್ಲ ಅಡೆ ಪೋತಿದ್ಗೆ ಎನ್ನ ಮೆಗ್ದಿ ಅಮ್ಮ ಪೊಪ್ಪ ಪೂರ. ಅಂಚ ಅಡೆಗೆ ಪೋದು ಅಲ್ಪರ್ದು ಎಂಕಲ್ ಇಲ್ಲ ಪೋಪ. ದಯಪಂಡ ಅಂಕ್ ಆಂಟಿಗೆ ಒಂಜಿ ಆಸೆಲ ಉಂಡು ಜಾತ್ರೆ ತೋಡುಂದು. ಅಂಚ ಅಡೆಗೆ ಜಾತ್ರೆ ಇಲ್ಲಕಲ್ಲ ಹಾಕೊಂಡು ಎಂಕ್ಲೆಗ್ ಪೋಯಿಲ್ಲಕಲ್ಲ ಅಡೆ. ಅಂಚ ಐತೆ ಎಂಕಲ್ ಸೀದಾ ಇಲ್ಲ ಪೋಂದಿಲ್ಲ. ತೊಲೆ ಎಂಕಲ್ ಮಂಜೇಶ್ವರದ ಷಷ್ಠಿಗೆ ಬೈದ. ಆಂಟಿಗೆ ಜಾತ್ರೆ ತೂವೊಡು ಒಂದು ಪನೊಂದಿತ್ತೇರು. ಅಂಚ ಷಷ್ಠಿಗೆ ಬೈದ ಎಂಕಲ್ ತುಲೆ. ಹಾಂ, ತುಲೆ ಆಂಟಿಗೆ ಆಂಟಿಗೆ ಫುಲ್ ಖುಷಿ. ಸ್ವಲ್ಪ ಜಾತ್ರೆಗೆ ಬರ್ತದೆ. ಸುಷ್ಮಿಲ ಅಲ್ಲ ಮುಲ್ಪ ಟೀಚರ್. ತುಲೆ ಮುಲ್ಪ ಷಷ್ಠಿ ಜಾತ್ರೆ ಅಲ್ಪ ಎಂಕೆನ ಸಬ್ಸ್ಕ್ರೈಬರ್ ತಿಕ್ಕಿದ್ರೆ ಮಸ್ತ್ ಖುಷಿ ಅಂದೆ. ಎಂಕೆಲ್ಲ ವೀಡಿಯೋಸ್ ಮಾತ್ರ ತೂವೊಂದುಪ್ಪೇರಿಗೆ. ಇದು ಬಾಲೆ ಬೇರೆ ಹಸ್ಬೆಂಡ್ ಬೇರೆ. ಓಕೆ, ಮಸ್ತ್ thanks. All the best. Aunty ಅಂಕ್ಲನ್ ಎಂಕ್ಲು ಫೈನಲ್ ಇಲ್ಲಾಗ್ಲೇ ತೊಂಬತ್ತ ದೊಡ್ಡಮಲೊಲ್ಲೇರು. ತೋಲೆ ಆಂಟಿಗಳ ಅಂಕಲ್ಗಳ ಮುಲ್ಪ ಕಾಫಿ ತಿನಿಯರೆ ಪೂರ ದೀತನ. ಆಂಟಿ ತಿನ್ನೊಂದಿಜ್ಜರಕ್ಲಿ. ಎನ್ನ ಫೋಟೋ ಆಲ್ಬಮ್ ತೂವೊಂದುಲ್ಲೇರು ಮದ್ಮೆದ. ಎನ್ನ ಎನ್ನ ಮದ್ಮೆದ ಎಂಕ್ಲಿತ್ತೆ ಪಿದಾಡ್ನು ಮುಲ್ಪಾಡ್ದು. ಅಕ್ಲೆ ಬಾರಿ ಖುಷಿ ಅಂడి ಅಮ್ಮನ ಇಲ್ಲಿ ಅಚ್ಚಲಾಗ. ಸುಷ್ಮಿಡ ಪಣೊಂದಿಲ್ಲ ಡೆಲ್ಲಿಗೆ ಬಲ್ಲ ಅಂತ ಪಿದಾಡ್ನ ಎಂಕ್ಲಿತ್ತೆ. ಫೈನಲಿ ಎಂಕ್ಲಿತ್ತೆ ಇಲ್ಲಾಗ ರೀಚ್ ಆಯ. ಬೊಕ ದಾದ ಪನ್ನಡ, ಎಂಕ್ ಅಲ್ಪ ಷಷ್ಠಿ ಜಾತದ ಅಲ್ಪ ಸಬ್ಸ್ಕ್ರೈಬರ್ ತಿಕ್ಕೀರ್. ಅಕ್ಕಲ್ನ ಪುದರ್ಕೆ ಏನಾರ ಎಂಕ್ ನೆನಪಿಚ್ಚಿ. ಒಂಜಿ ಎಂಕ್ಲ ವೀಡಿಯೋಸ್ ಮಿನಿ ತೂವೊಂದಿತ್ತು ನಂಡ ಈರ್ ಎಂಕ್ ಕಮೆಂಟ್ ಮಂತದ ಪನ್ಲೆ. ಸಾರಿ, ಕೇನರ ಆಯ್ಚಿ, ಅರ್ಜೆಂಟ್ ಎಂಕ್ಲು ಗಡಿಬಿಡಿ ಅಂಡ್. ಅಂಚ ಎಂಕಲ್ನ ವೀಡಿಯೋಸ್ ಇಂಚನೆ ತೂವೊಂದುಪ್ಪಲೆ, ಐಡ್ದೊಕ್ಕ ಶೇರ್ ಮನ್ಪುಲೆ ಮಾತೆರೆಗ್ಲ. ಅಂಚ ಪನ್ನೊಂದು ಯಾನ್ ಎಂಕಲ್ನ ವೀಡಿಯೋಸ್ನು ಎಂಡ್ ಮಂತಂದುಲೆ. ನೆಕ್ಸ್ಟ್ ವ್ಲಾಗ್ ತಿಕ್ವ. ಅಡೆ ಮುಟ್ಟ ಬಾಯ್ ಬಾಯ್. ಲೈಕ್ ಮನ್ಪುಲೆ, ಶೇರ್ ಮನ್ಪುಲೆ, ಸಬ್ಸ್ಕ್ರೈಬ್ ಮನ್ಪುಲೆ.